ಪೊಣ್ಣು ಸನ್ರೈಸ್ ತೂವೊಡು ಪನೊಂದಿತ್ತುಂಡು ಇತ್ತೆ ಪೋಯವ ನಂದೊಂದು. ಸನ್ರೈಸ್. ಈ ಪೊಣ್ಣುಲೆನ್ ಜಡ್ಜ್ ಮನ್ಪೆರೆ ಬಂಗೊಂಡಪ್ಪ. ಮಾತೆರೆಗ್ಲ. Hi guys. Good morning ಮಾತೆರೆಗ್ಲ. Very good morning. ಎಂಕ್ಲ ಇನಿ ಬೀಚ್ ಸೈಡ್ ಬತ್ತ. ಕಾಂಡೆ ಏತ್ ಗಂಟೆ and? Morning. 4:58 and. Morning 4:58. Sunrise ಇತ್ತೆ ಆಪುಂಡು, ಕಾತ್ಕುಲೋ ಅಂದ ತೂವರೆ. ಸನ್ರೈಸ್ ತೂಯರೆ ವೈಟಿಂಗ್. ಬೇಗ ಬತ್ತದ ಮುಲ್ಪ. ವಾಕಿಂಗ್ ಬತ್ತದ. ಬತ್ತಿತ್ತ ಅಂಚ. ಅಂಚ ಬತ್ತಿತ್ತು ಸನ್ರೈಸ್ ಲ ತೂದು ಪೋಪುನು. ತೂದು ಪೋಯಿ. ಮಾರ್ನಿಂಗ್ ವ್ಯೂ ಎಡ್ಡೆ ಉಂಡು. ಅಂಚ. ಕಡಲ್ದ ಎದುರು ಕುಲ್ಲುದು ಬಾರಿ ಖುಷಿ ಆಪುಂಡು. ಬಟ್ ಇತ್ತೆ ಕೆಲವರು ಇಪ್ಪುವೆರ್ ಮಸ್ತ್ ಜನ ನಡತೊಂದು. ಇನಿ ದಾದನ ಏರ್ಲ ಇಚ್ಚಿರು ಅಂತ ಕಮ್ಮಿ. ಕಾಂಡೆ ಬೊಕ್ಕ ಮಸ್ತ್ ಜನ ಇಪ್ಪುವೆರ್. ಮತ್ತೆ ಬೇಗ 5 ಗಂಟೆ ಆಪುನ ಆತ್ರೆ. 5 ಗಂಟೆಗೆ ಆಕ್ಚುಲಿ ಫುಲ್ ಬೊಲ್ಪ ಆತನ. ತೂಲೆ ಗೈಸ್, ವ್ಯೂ, ಬೀಚ್ದ ವ್ಯೂ ಉಂದು. ಬಾರಿ ಶೋಕ್ ತೋಜೊಂದುಂಡು. ಸನ್ರೈಸ್. ಸನ್ರೈಸ್ ಆವೊಂದುಂಡು, ಅಂಚ ಕೆಂಪು ಆತುಂಡು. ಆಕ್ಚುಲಿ ಅಲ್ಪ ಒಂಜಿ ಚಂದ್ರ ಲ ತೋಜೊಂದುಂಡು. ಮಿತ್ತ್. ಅವು ವಿಡಿಯೋಗ್ ಬರೊಂದಿಜ್ಜಿ. ವಿಡಿಯೋಗ್ ಬರೊಂದಿಜ್ಜಿ, ಎಂಕ್ಲೆ ಮುಲ್ಪ ತೋಜೊಂದುಂಡು. ಕೆಂಪು. ಕೆಂಪು ಕೆಂಪು ಆವೊಂದು ಬತ್ತುಂಡು. ಬೀಚ್ ಪೂರ ಫುಲ್ ಬ್ಲೂ. ಮಾತ್ರ ಬೀಚ್ ನೀರು ಮಸ್ತ್ ಮುಲ್ಪ ಕಮ್ಮಿ. ಮುಲ್ಪ ಊರ್ದ ಲೆಕ್ಕ ತೆರೆ ಇಜ್ಜಿ. ಚೂರು ಚೂರು. ತೆರೆ ಬಾರಿ ಕಮ್ಮಿ ಮುಲ್ಪ. ಊರುಡಾಂಡ ಮಸ್ತ್ ತೆರೆ ಉಪ್ಪುಂಡು ಅದ, ಮುಲ್ಪ ಮಸ್ತ್ ಕಮ್ಮಿ ತೆರೆ. ಮುರಣಂತೆ ಬರ್ಸ ಪೂರ ಇತ್ತುಂಡು, ಅಪಗಂಚೂರು ಮಿತ್ತು ಮುಟ್ಟ. ಮಿತ್ತು ಬರೊಂದಿತ್ತು, ಇಡೆ ಮುಟ್ಟ ನೀರು ಬರೊಂದಿತ್ತುಂಡು. ಇದು ಪೂರ. ಮತ್ತೆ ಪಾಚಿ ಪೂರ ಬತ್ತ. ಮುಲ್ಪ ಆತ್ ಕ್ಲೀನ್ ಅಂದ್ ಇಜ್ಜಿ ಬೀಚ್ ಪೂರ. ಕೆಲವು ಸೈಡ್ ಉಂಡು, ಈ ಸೈಡ್ ದ ಬೀಚ್ ಆತ್ ಕ್ಲೀನ್ ಇಜ್ಜಿ. ಎಂಕ್ಲೆ ಪಂಡ ಮುಲ್ಪ ಒಂದು ಮುಟ್ಟ ಆಪುಂಡು. ಎಂಕ್ಲೆ ಇಲ್ಲ್ ಆ ಸೈಡ್ ಉಂಡು ರೂಮ್, ಎಂಕ್ಲ ರೂಮು. ಅಂಚ ಅಲ್ಪರ್ದ್ ಎಂಕ್ಲು ಸೀದಾ ವಾಕಿಂಗ್ ಮಂತೊಂದು ಬತ್ತೀನಿ. Early morning. Early morning. ಇತ್ತೆ ಆಕ್ಚುಲಿ ಡ್ಯೂಟಿಲ ಎಂಕ್ಲೆಗ್ ನೈಟ್. ಬಾರಿ ಶೋಕ್ದ ವ್ಯೂ. ಸ್ವಲ್ಪ ಕ್ಲೀನಿಂಗ್ ದಕ್ಲು ಮಾತ ಬತ್ತಿ. ಕ್ಲೀನಿಂಗ್ ಮಂತೊಂದುಲ್ಲೆ. ಪೆಜ್ಜೊಂದುಲ್ಲೆರ್, ಕಜವು ಪಾಡ್ದಿನಿ. ಹೌದು. ಕದ್ದು ತಿಂದು ಪೂರ ಅಲ್ಪ ಅಲ್ಪ ದಕ್ಕದಿತ್ತು. ಮತ್ತೆ ಸೂರ್ಯ ಮಿತ್ತು ಬರ್ಪುನೆನಂಜಿ ವೆಯ್ಟ್ ಮಂತೊಂದುಲ್ಲ. ಆಕ್ಚುಲಿ 5 ಏತೆಕ್ 5:19 5:19. ತೋಜೊಂದುಂಡು. ಐನು ರಡ್ಡ ಅಂಡಿತ್ತೆ. ಗೂಗಲ್ 5:19, ನಾನೆಲ್ಲ 17 ಮಿನಿಟ್ಸ್ ವೆಯ್ಟ್ ಮಲ್ಪು. ಆಕ್ಚುಲಿ ಮುರಾನಿಯವರ ಫ್ರೈಡೆ ಅಂಕಲ್ ಬತ್ತಿದ್ದೀನಿ, ಅನಿ ಲೇಟ್ ಮಂತ್ ಬತ್ತಿದ್ದೀನಿ ಸನ್ ರೈಸ್ ಆಪುಂಡು. ಸನ್ ರೈಸ್ ಆಪುನು ಪಂದ್ ತೂವೊಡು ಪಂಡದು ಬತ್ತಿತ್ತ. ಆಲ್ಮೋಸ್ಟ್ ಐನಾರು ಉಂಟು. ಐನರ ಮುಟ್ಟ ಕಾತ ಸನ್ ರೈಸ್ ಆವೊಂದಿಜ್ಜಿ ಪಂಡ ಮೋಡ ಇತ್ತು ನಾನು. ಆಯ್ತು. ಆಯ್ತಾ, ನೆಕ್ಸ್ಟ್ ಡೇ 2 ಡೇಸ್ ಬರ್ಸ ಇತ್ತುಂಡು, ಅಂಚ ಫುಲ್ ಮೋಡ ಇತ್ತುಂಡು. ಅಂಚ ಸನ್ ರೈಸ್ ಆತನೆ ಇಜ್ಜಿ, ಆತನು, ಬಟ್ ಎಂಕ್ಲೆ ತುಯರ್ ದಿಕ್ಕುದಿಜ್ಜಿ. ಮೋಡ ಆಡ್ಬೇಕು. ಮೋಡ ಇತ್ತು. ಅಂಚ ಇನಿ ಸನ್ ರೈಸ್ ತುಯರ್ ತಿಕ್ಕುಲೆಕ್ಕ ಉಂಡು, ಐಕ್ ಕೊಡೋದು ವೆಯ್ಟ್ ಮಂತೊಂದುಲ್ಲ. ಬಲ್ಲೆ ತಿರ್ತು ಮುಟ್ಟ ಪೂರ ತುಲೆ. ಮುಲ್ಪ ಮುರಾನಿ ಇಡೆ ಇಡೆ ಮುಟ್ಟ ಮುಲ್ಪರ್ದಲ ಮಿತ್ತು ಮುಟ್ಟ ನೀರಿತ್ತು ನಮ್ದು. ಮುಲ್ಪಂದು ಆಕ್ಚುಲಿ ಕೋಡೆಡ್ದು ಬೊಕ್ಕ ಕಮ್ಮಿ ಆದಿಪ್ಪೊಡು ನೀರು. ತೂಲೆಗೆ ಮುಲ್ಪ ತೂಲೆ ತೂಲೆ, ಒಂಜಿ ಜನ ನರ ನಡತಿದ್ದಿ ನಮ್ದು ಯಾನೆ. ಆಕ್ಚುಲಿ ರಾತ್ರಿ ಮುಟ್ಟ ಬರೋಲಿತ್ತು ನಾನು ಸೇರೆ ಇಡೆಗ್ ಮುಟ್ಟ ಅದ. ಅದು ಪೋಡು. ಅವು ಜೋರು ಚೂರು ಗಾಳಿ ಪೂರ ಮಸ್ತ್ ಇತ್ತಂಡ ತೆರೆ ಬರ್ಪುಂಡು ಮಿತ್ತು. No, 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 no. ಮುರಣಿಯವರ ಬತ್ತಿತ್ತ ಮಸ್ತ್ ಇಕ್ಕಾರ ಮುಟ್ಟ ನೀರು. ಹ್ಮ್ ಹ್ಮ್ ಇನಿ ಇನಿ ಮಸ್ತ್ ಪಿರ ಉಂಡು ನೀರು. ಸಮುದ್ರ ಮುಲ್ಪಡ್ ಸಮುದ್ರ ನೀರು ಆಜಿತು ಅಂತೆ ಕಮ್ಮಿ. ಸಮುದ್ರದ ನೀರು ಅಂತ ಖಾಲಿ ಕಮ್ಮಿ ಆತನ. ಆತು. ನಮಕ್ ಗೊತ್ತೇ ಪೂಜಾತ, ನಮ್ಮ ಪೂರ ಪನ್ಪ ಸಮುದ್ರದ ನೀರು ಆಜುಜಿ ಅಂತ. ತುಲೆ, ಸಮುದ್ರದ ನೀರು ಕಮ್ಮಿ ಆತನ ಆಜಿದನ್ನ. ಆಜಿದ ಏತ ಪಿರ ಬೋತು. ಅಂದ್ ಇದನ್ನ ಆಕ್ಚುಲಿ ಸಮುದ್ರದ ನೀರು ಆಜುಜಿನ್ ಪನ್ಪ ನಮ್ಮ. ಅಂದ್. ಬೇತೆ ಪೂರ ನೀರು ಆಜುನ್, ಸಮುದ್ರದ ನೀರು ಕಮ್ಮಿ ಆರ ಉಂಡ. ಅವ್ವೆ. ಹಾ, ಮುಲ್ಪ ಕಮ್ಮಿ ಆತುಂಡು. ಕಮ್ಮಿ ಆತದ. ಬೊಕಂಜಿ ಮೂಲು ತುಲೆ ಎಂದು ಇಂಚಿನಂದು. ಅವು ಇಂಚಿಕಂದು ಮಸ್ತ್ ಉಂಡು ಅಂಚಿನ ಅದಾದ ಅವ್ವೆ. ಗೊತ್ತುಜ್ಜಿ. ಅವು ಊರುಡು ಪೂರ ಅವು ಅತ್ತಿ, ಅವು ಬೇತೆ, ಇದು ಬೇತೆ. ನರ್ತೆ. ಆಕ್ಚುಲಿ ಇಂದು ನರ್ತದ ಲೆಕ್ಕ ಉಂಡು, ಬಟ್ ಅಂಡ ನರ್ತೆ ಬೇತೆ. ಇಂದು ಮೇ ಬಿ ಸಮುದ್ರದ ನರ್ತೆ ಮಿನಿ ಅದಿಪ್ಪೋಡು. ಬೇತೆ ನರ್ತೆ. ನರ್ತೆ ಆಕ್ಚುಲಿ ಕಂಡಡಿಪ್ಪು, ಅವು ತಿನ್ಪ ನಮ್ಮ. ಇಂದು ಮುಲ್ಪ ಪಂಡಂದೊಂಜಿ ಅವು ಈ ಮಸ್ತ್ ಜಾತಿಲಿಪ್ಪು ಅತ್ತ, ಮೇ ಬಿ ಬಸವನು ಲಂಚದಲ್ಲ ಅದಿಪ್ಪು. ಅದನ್ನ ಮಸ್ತ್ ಉಂಡು ಮಾತ್ರ. ಮಸ್ತ್ ಬಣ ಮಸ್ತ್ ಉಂಡು. ಅವ್ವೆ. ತಿನ್ಪುನ ಮಿನಿ ಆದಿತ್ತಂದು ಇತ್ತು, ಒಂಜಿಲೆತ್ತದಂತ. ಪೂರ ಪೆಜ್ಜಂದು ಓದ್ತೆ. ಸನ್ ರೈಸ್ ವೆಯ್ಟ್ ಮಂತು ಅಂತ ಸನ್ ರೈಸ್ ತಿಕ್ಕುಜಿ. ಎಂಕ್ಲೆ ಕಾಡು ಪಿದಾರ್ದ. ಎಕಡೆ ಪೋದು ಪೋಪುನು ಪೋಪುನು ಬಂಡ ಸನ್ ರೈಸ್ ಅದು ಪೋಯಿ ಬಂಡದು ಉಂತದಾಯ್ತು ಹೊರ್ತು. ಯಾನ್ Sunrise ತೂತಿಜಿ ಆಪುನ. ಇಂಚಿನ ಪಂಡ ಸನ್ ರೈಸ್ ತೂತೆ, ಬಟ್ ಇಂಚ ಕೆಂಪು ತೂತಿಜಿ. ಅಲ್ಲೇ ಒಂಜಿ ರಾಕೆಟ್ ಹೋಗುನು. ಓಲ್? ಅಲ್ಲೇ ರಾಕೆಟ್ ನಾನು. ಒಂದೊಂದು ಎಲ್ಲೆಡೆ ಪೋವೊಂದುಂಡು. ತೋಚಿ ವಿಡಿಯೋ ತೋಚಿ. ರೆಡ್ ರೆಡ್ ಉಂಡೆ. ಆ ಮೆಟ್ಲು ಅಂಜುಂಡು, ಈ ಮೆಟ್ಲು ಅಂಜುಂಡು, ತೋಜುಂಡು, ಎಲ್ಲೆಡೆ ತೋಜುಂಡು. ಅಕ್ಕ ದಾದ ಅನ್ಪುನು. ಚೂರು ಕುಲ್ಲು ಎಂತ. ಅವು ಬರುದಲ್ಲ. ಬರಂದ್. ಪತ್ತೊಂದು ಪೋವು. ಅತಿರಾಯಿರ್ ಏತ್ ಕಪ್ಪೆ ಚಿಪ್ಪುಲು ಉಂಡು, ಕಪ್ಪೆ ಚಿಪ್ಪು ಲೆಕ್ಕ. ಕಪ್ಪೆ ಚಿಪ್ಪುಲುಂಡ? ಕಪ್ಪೆ ಆಕ್ಚುಲಿ ಲೆತ್ತ ಉಂಡತೆ, ಕೆಲವೇರು ಮತ್ತೆ ಕಲೆಕ್ಟ್ ಮನ್ಪುವೆರ್. ಹೋಯ್ತಾ. ಇಂದೆಂದೇನು ಪೂರ. ಅಂದ. ಕಪ್ಪೆ ಚಿಪ್ಪು. ಕಪ್ಪೆ ಚಿಪ್ಪುಲು. ಐನು ಕಲೆಕ್ಟ್ ಈ ಅಂಗಡಿ ಲೇಟ್ ಮಾತ. ಹ್ಮ್ ಹ್ಮ್ ಮಾಲೆ ಪೂರ ಮಂತದು. ಅಂದ. ತೂಲೆ, ಅವಲೊಂಜಿ ರಾಕೆಟ್ ಪೋವೊಂದುಂಡು. ದಾದಂದು ಗೊತ್ತಿಜ್ಜಿ, ಪೋವೊಂದುಂಡು ಅಟ್ಲ ಸಂಗಿ ರಾಕೆಟ್. ಎಂಕ್ಲೆ ಕರೆಕ್ಟ್ ತೋಜುನ ಗೊತ್ತಾಪುಜಿ ಎಂಕ್. ಎಂಕ್ಲ ಮೊಬೈಲ್ ಮುಲ್ಪ ಎಂಕ್ಲೆ ಕರೆಕ್ಟ್ ತೋಜೊಂದುಂಡು, ಮೊಬೈಲ್ ಆತ್ ಕ್ಲಾರಿಟಿಗ್ ಬರೊಂದಿಜ್ಜಿ. ಪೊಣ್ಣು ಸನ್ರೈಸ್ ತೂವೊಡು ಪನೊಂದಿತ್ತುಂಡು, ಇತ್ತೆ ಪೋಯ ಪನೊಂದುಂಡು. ಸನ್ರೈಸ್. ಈ ಪೊಣ್ಣುಲೆನ್ ಜಡ್ಜ್ ಮನ್ಪೆರೆ ಬಂಗುಂಡಪ್ಪ. ಉಂಟುಗ 10 ನಿಮಿಷ ಆತ ಉಂಟು. ವಾವ್, ಪಕ್ಕಿಲು ಅವಂಜಿ ಬೀಚ್. ಗೈಸ್, ಪಕ್ಕಿಲ್ ತೂಲೆ, ಬಾರ್ ಶೋಕ್ ತೋಜುನು. ಗೈಸ್, ಪಕ್ಕಿ ತೂಲೆ ಪೋಪುನು ಬೀಚ್. ಒಂಜಿ ಗುಂಪು ಪಾಸ್. ಎಕಡೊಂಜಿ ಗುಂಪು ಪಾಸ್ ಆಂಡ ಅವು ಬಾರ್ ಶೋಕ್ ಇತ್ತುಂಡು. ಎಂಕ್ಲೆ ವೀಡಿಯೋ ಮನ್ಪೆರ ಮನ್ಪೆರನೆ ಗಾಡಿ ಎತ್ತದ ಆತುಂಡು. ಬಾರ್ ಶೋಕ್ ಆದ್ ಶೋಕ್ ಇತ್ತುಂಡು ಸೀನರಿ. ಸಮುದ್ರ ರಾತ್ರಿ ಇಲ್ಲಕಲ ಮಿನಿ ಪನ್ನಗ ಬೀಚ್ ದಾಲ ಉಂದು ಬರ್ಪುಜಿ. ದಾದ? ಅಲೆ ಸೆರೆ ಇತ್ತೆಂಡಲ ಲಕ್ಕೊಂದುಂಡತೆ, ಅವುಲ ಆತ್ಲ ಲಕ್ಕುಜಿ. ಒಂಚೂರು ಕಾಂಡನಾಗ ಸೆರೆ ಬರ್ಪುನದ? ಸೆರೆ ಸೆರೆ ಇಜ್ಜಿ. ಆಕ್ಚುಲಿ ಸೆರೆ ಇತ್ತಿನಿ ಮುರಾನಿ ಬರ್ಸದಪಗ. ಜೋರ್ ಇತ್ತು. ಜೋರು ಪಂಡ ಮುಲ್ಪದ ಮಟ್ಟಗ ಅವು ಜೋರು. ಇಜ್ಜಿನಂದ್ರೆ ಮುಲ್ಪ ಐತೆ ಪುಚು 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 ಪುಚು. ಸ್ಲೋಲಿ. ಮೆಲ್ಲ ಬರ್ಪುಂಡು. ಗೈಸ್, ಪಕ್ಕಿ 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 ರಾವೊಂದುಂಡು. ಮುಲ್ಪದ ಬೀಚ್ ಮರಳು ಇಜ್ಜಿ ಅದೇ. ಮರಳಿಜ್ಜಿ, ಉಂಡು ಇಂಚನೆ ಪೂರ ಕಲ್ಲುರು ಪೂರ ಉಂಡು. ನಾನು ಈತು ಕೊಡ್ತು 14 ಅಂಡಿಗೆ ನಾನು ಇತ್ತೆ 3 ನಿಮಿಷ ಇಂಚಿನ ಹೊರಾನೆ ಬೊಕ್ಕ ಆಯ್ತು ನಮ್ಮ. 3 ನಿಮಿಷ ಬರ್ಪುನಿತ್ತೆ ಸನ್ರೈಸ್. ಮಡೆ ಪೋಯ ಲಾಸ್ಟ್ ಮುಟ್ಟ. ಬಲೆ. ಓಡೆ ವರ್ಚ ಅವಳು ಎಡ್ಡೆಜ್ಜಿ. ಎಚ್ಚಿ ನೆಟ್ಟಿಡ್ದು ಪೋಯ್, ಬಲೆ ಬಲೆ, ನೆಟ್ಟಿಡ್ದು ಪೋಯ್ ಹಾಕೊಂಡು. ಗೈಸ್, ತುಲೆ. ಯಾ 5:19. ಸನ್ ಕರೆಕ್ಟ್ ಯಾ. ಸನ್ ರೈಸಿಂಗ್ ಆವೊಂದುಂಡು. ನಿಕ್ಲೆ ಕರೆಕ್ಟ್ ತೋಜುನ ಗೊತ್ತಿಜ್ಜಿ ಮಾತ್ರ. ಎಂಕ್ಲೆ ಮುಲ್ ಬಾರ್ ಶೋಕ್ಡೆ ತೋಜೊಂದುಂಡು, ಸನ್ ರೈಸ್ ಆವೊಂದುಂಡು. Very nice. ತುಲೆ ಮುಲ್ಪ ಆಕ್ಚುಲಿ. ಮಸ್ತ್ ಶೋಕ್ ತೋಜುನದ. ನಾನು ಕೂಡ. ಕ್ಯಾಮ್ರಾಗ ಎಂಚ ತಿಕೊಂಡು ಗೊತ್ತಿಜ್ಜಿ ಎಂಕ್ ಮೊಬೈಲ್ಗೆ, ಬಟ್ ಬಾರ್ ಶೋಕ್ ತೋಜೊಂದುಂಡು ಮಾತ್ರ ಮುಲ್ಪ. Very nice. ಯಾ ಕೆಂಪು ಕೆಂಪು. ಅಂದು. ಇಷ್ಟು ತೂತಾರ ಅಂಚ. ಇದು ಇಜ್ಜಿ ಅಲ್ಲ, ತೂತುಜ್ಜಿ ಸನ್ರೈಸ್. ಆಕ್ಚುಲಿ ನಮ್ಮ ಅಂಚ ಓ ಕೆಂಪು ಕೆಂಪು ಬತ್ತಾ. ಅಂದೆ ಯಾನ್ ಪನ್ನೆ ಸರಿ ಬುಗ್ಗಂದೆ ಬತ್ತಿಜ ಮಿತ್ತು. ಆ time ಆನಗ correct ಬತ್ತು. ಕರೆಕ್ಟ್. ಯಾಪನೆ ಈತ್ನಂಡ ಬತ್ತಿಜ್ಜಿ ಅಂಚ. ಬರ್ಪುನ ಬೆಂಕಿದ ಉಂದು ಬತ್ತಿಲೆಕ್ಕ ತೋಜುಂಡತೆ. ಹೂವೆ. Very nice, very nice. ಮಲ್ಲಚ್ಚ ನಮ್ಮೊಂಚೂರು ವೆಯ್ಟ್ ಮಲ್ತಿನೆಕ್ಲ. ಸನ್ರೈಸ್ ತಿಕೊಂಡು. ತುಯ್ಯ. ಆ್ಯಕ್ಚುಲಿ ಮುರಾಣಿ ಮಾತ್ರ ಫ್ರೈಡೇ ಮಸ್ತ್ ಡಿಸಪಾಯಿಂಟ್ ಆಗಿತ್ತು. ಫಟ ದೆಪ್ಪುಗ ನಾನು ಮಂಚಿ. ದೆಪ್ಲೆ. ಪೊರ್ಲು, ಬಾರಿ ಪೊರ್ಲು. ಐಸ್ ಬಾರಿ ಶೋಕ್ಲೆ ತೋಜೊಂದುಂಡು sunrise. Wait, the sunrise very cute. Flight ಒಂಜಿ ಪೋವೊಂದುಂಡು. ಬಾರಿ ಶೋಕು ತೋಜುಂಡು ಫ್ಲೈಟ್ಲ. ನಮ್ಮ ಮೊಬೈಲ್ದ ಕ್ಯಾಮರಾ ಮಾತ್ರ ದಾದ ಆತನ ಗೊತ್ತಾಗುಜಿ. ಆ ಪಕ್ಕಿಲು ಮಸ್ತ್ ಉಂಡು. ಅವು ತೂಲಿಗೆ ಅವು ಪೋಪಿನ. ಎಸ್, ಸಾಲ್ಡೆ ಪೋಂಡು. ಸೂರ್ಯೋದಯ ಅಣತಾಯ್ತು ಫ್ರೆಂಡ್. ಅವು ಈ ಚಿತ್ರ ತೂಲೆಗ ತೋಜ. ಅಂದ್. ಚಿತ್ರ ಪೂರ. ಸಾಲ್ಡೆ ಪೋಂದುಂಡು. Very nice. ಐಕ್ಲೆ ಫ್ರೆಂಚ್ ಗೊತ್ತಾಪುಂಡು ಲೈನ್ ಡೆ ಪೋಡು ಅಂತ. ಅದ. ಅವೇ. ಓಕೆ ಗೈಸ್, ಸನ್ರೈಸ್ ಪೂರ ಆಂಡ್. ಎಂಕ್ಲ ತೂಯ, ನಿಕ್ಲೆಗ್ಲ ತೋಚ್ಪಾದ ವೀಡಿಯೋ ಡೈನಾತ್ ಎಂಚಾತನ್ ತೂಲೆ. ಬೊಕ ಪಮ್ಮಿ. ಅವೇ, ಸನ್ರೈಸ್ ಬ್ರಾಂಡ್ ನಿಕಲ ತೂಯರತ್ತ ಖುಷಿ ಆತಿಜ ಎಂಕ್ಲೆ? ಇಂಚ ಡೈರೆಕ್ಟ್ ಆಕ್ಚುಲಿ ಮಸ್ತ್ ಖುಷಿ ಮಸ್ತ್ ಆಪುಂಡು. ಖುಷಿ ಆಪುಂಡು. ಮೊಬೈಲ್ ಅತ್ತ ಸರಿ ಎಂಚ ಬೈತುನು. ಎಂಚ ಬೈದನು ವೀಡಿಯೋ, ಎಂಚ ಬೈದನು ಗೊತ್ತಿಜ್ಜಿ, ಬಟ್ ಡೈರೆಕ್ಟ್ ತೂನಗ ಮಸ್ತ್ ಖುಷಿ ಖುಷಿ ಆಪುಂಡು. ಆಪುಂಡು. ಅಂಚ. ಸರಿ ಗೈಸ್, ಅಪಗ ಈ ವಿಡಿಯೋ ನಡಿಗೆ ಮನ್ಪು ಎಂಕ್ಲು. ತೂಕ, ನೆಕ್ಸ್ಟ್ ವೀಡಿಯೋ ಮಿನ್ ತಿಕ್ಕಗ. ಫ್ರೀ ಉಪ್ಪುನ ಮಂತೊಂದು ಉಪ್ಪು ವೀಡಿಯೋ ಟೈಮ್ ತಿಕ್ಕುಜಿ ಎಂಕ್ಲೆಗ್. ಅಂಚ ಐನೆಟ್ ಮಸ್ತ್ ಕೇನೊಂದು ಉಪ್ಪು ಕಮೆಂಟ್ಸ್ ಉಪ್ಪುದ, ಬಟ್ ಟೈಮ್ ತಿಕ್ಕುಜಿ. ಓಕೆ ಗೈಸ್, ಅಪಗ ಬಾಯ್, ಸಿ you. Bye. Bye.